ಹಾಯ್ ಹಲೋ ನಮಸ್ಕಾರ ನಿಕ್ಲೆನ ಮೂಕೆದ ಕೀರ್ತಿ ಕಾರ್ಕಳ ಇನಿ ಒಂಜಿ ನಿಕ್ಲೆನ ಎದುರು ಹೊಸ ಕಾಮಿಡಿ ಕಾನ್ಸೆಪ್ಟ್ ಪತ್ತೊಂದು ಬರೊಂದುಲ್ಲೆ ದಾದ ಪಂಡ ಎಂಕ್ ಒಂಜಿ ಗೊತ್ತುಪ್ಪುನ ಒಂಜಿ ಜನನ್ ಯಾನ್ ಫ್ರ್ಯಾಂಕ್ ಮಲ್ಪೋಡು ಪಂದುಲ್ಲೆ ಕಾಲ್ ಮಲ್ತದ್ದು ದಾಯಪಂಡ ಅರೆಗ್ ಮುಲ್ತೆನ ಕುವೆಟ್ಟಿದ ನಂಬರ್ ಗೊತ್ತುಜ್ಜಿ ಮುತ್ತದ ಒಂಜಿ ಕಾಲ್ ಮಲ್ತದ್ದು ಫ್ರ್ಯಾಂಕ್ ಮಲ್ಪುಗ ಪಂದುಲ್ಲೆ ತುಕ ದಾದ ಅಪ್ಪುಂಡು ಪಂದ್ ಐರ್ದುಂಬು ಎನ್ನ ಹೊಸ ಯೂಟ್ಯೂಬ್ ಚಾನಲ್ ನಿಕ್ಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪೋಡು ಪಂದ್ ಕೇನೊಂದುಲ್ಲೆ ಚಾನಲ್ದ ಪುದರ್ ಕೀರ್ತಿ ಕಾರ್ಕಳ ತುಳುನಾಡ ತುಡರ್ ನಿಕುಲು ದುಂಬು ಎನ್ನ ಪ್ರತಿಯೊಂಜಿ ವೀಡಿಯೋಗೆ ಎಂಚ ಸಪೋರ್ಟ್ ಮಲ್ತೊಂದಿತ್ತರ ಅಂಚೆನೆ ಉಂದೆಕ್ಲ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪೊಡು ಪಂದ್ ಕೇನೊಂದುಲ್ಲೆ ಓಕೆ ಅಪಂಡ ಅರೆ ಕಾಲ್ ಮಲ್ಪುಗತೆ ಅಪಂಡ ಅರೆಗ್ ಅರೆಡ ಮುಲ್ತ ನಂಬರ್ ಇಜ್ಜಿ ತುಕ ಅರು ಪ್ರ್ಯಾಂಕ್ ಆಪರ್ ಇಜ್ಜ ಪಂದ್ ಕಾಲಿಂಗ್ ಆವೊಂದುಂಡು ರಿಂಗಿಂಗ್ ಆವೊಂದುಂಡು ಹಲೋ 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 ಶೇಖರ್ ಅದೇ ಹಲೋ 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 ಶೇಖರ್ ಅದೇ ಹಾ ಯಾರು ಶೇ ನಂದು ಯಾನು ಸೂರಜ್ ಹಲೋ ಎಂದು ಸೂರಜ್ ಎಂದು ಪಾತೆರ್ನೆ ಹಲೋ ಹಾ ಹಾ ಬಲ್ಲೆ ಈರು ಅಂಗಡ್ ಉಲ್ಲರ ಹಾ ಬಲ್ಲೆ ಅಂಗಡ್ ಉಲ್ಲರ ಇಜ್ಜಿ ಒಂಚೂರು ಬಿದೆ ಇತ್ತು ಮತ್ತೆ ದೇವಸ್ಥಾನವು ಪೂಜೆ ಅಡೆ ಮತ್ತೆ ಅಂದು ಆತು ಎನ್ನ ಒಂಜಿ ಅರ್ಧ ಗಂಟೆ ಲೇಟ್ ಹಾಕೊಂಡು ಎನ್ನ ಮಗೆ ಬರ್ಪೆ ಕುಂಟು ಬತ್ತಂದು ಹಾ ಪೊಲ್ಲರೆ ಅಂದ ಅವು ಒಂಜಿ ಹಾ ಒಂಜಿ ಹಾ ರೆಡ್ ಶರ್ಟ್ ರೆಡ್ ಪ್ಯಾಂಟ್ ಅವ ಆಯ್ಗ ಹಾ ಹಾ ಅವು ಪ್ಯಾಂಟ್ ಅವು ಮಸ್ತ್ ಉದ್ದ ದಿವರ್ಚಿ ಅವು ಅಳತೆ ಅಳತೆ ಇದ್ದೆ ದೆಪ್ಪರತೆ ಅಂದ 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 ಆತದಿ ಕೂಡ ಅಂದಂದಿ ಅವು ಅದೇ ಅಂದಿ ಆತೆ ಹಾ ಏತ ಆಪುಂಡೈಕ್ ಹಾವು ಇತ್ತೆ ಬ್ಯಾಂಕ್ ಏತ್ನೆ ಆಯ್ ಏತ್ನೆದ ಹುಡುಗಿ ಆಯ್ ಎಡ್ಮುನೆ ಕ್ಲಾಸ್ ಏತು ಎಡ್ಮುನೆ ಕ್ಲಾಸ್ ಎಡಮ್ನೇನಾ ಹಾ ಹಾ ಯೂನಿಫಾರ್ಮ್ ಯಾವ ಯೂನಿಫಾರ್ಮ್ ಶಾಲೆದ ಹಾ ಒಂಜಿ ಪ್ಯಾರಿಗೆ ಐನೂರು ಹಾಕೊಂಡು ಒಂಜಿ ಪ್ಯಾಂಟ್ಗೆ ಐನದೆ ಒಂಜಿ ಪ್ಯಾರಿಗೆ ಹಾ ಪ್ಯಾಂಟ್ ಶರ್ಟ್ಗೆ ಪ್ಯಾಂಟ್ ಶರ್ಟ್ಗೆ ಹಾ ಅಂದಂದು ಆತು ಕೂಡ ಐತೊಟ್ಟಿಗೆ ಒಂಜಿ ಚಂದು ಚಡ್ಡಿಲ ಪೊಲ್ಲರುಂಡು ಚಡ್ಡಿಲ್ ಉಂಟಾ ಅಂದು ಚಡ್ಡಿ ಉಂಟು ಅಂದು ಹಾ ಹಾ ತೂಕ ಬೊಕ್ಕ ಅತ್ತ ಅವ್ರು ಎಂಕ್ ರೇಟ್ ಎತ್ತು ಪಂಡ ಯಾನ ಆಡ ಕಾಸು ಕೊಡ್ತು ಕಡಪುಡುವ ಬಂದು ಹಾ ಅಂದ ಚಡ್ಡಿ ಗಂಡ 200 ರೂಪಾಯಿ ಹಾಫ್ ಪ್ಯಾಂಟ್ ಅದೇ ಒಂದೊಂದು ಹಾ ಈ ಚಡ್ಡಿಗೆ 200 ರೂಪಾಯಿ ಓಕೆ ಬನ್ಯನ್ ಪೊಲ್ವಾರೆ ಟೀ ಶರ್ಟಾ ಹತ್ತು ಹತ್ತು ಜೋಕುಲು ಉಲಾಯ್ ಪಾಡ್ನ ಬನ್ಯಾನ್ ಹಾ ಅವು ಕೊಲ್ಲುಜಿ ಬನ್ಯಾನ್ ಕೊಲ್ಲುಜಿ ಅಂದೆ ದಾಯ ಪಂಡ ಆಯ್ ಪಂಡ ಇಲ್ಲಾಡು ಹಾ ಏರ್ಲ ಇಜ್ಜೆರ್ ಪಂಡ ಆಯ್ ಒರಿ ಎಪ್ಪುನು ಅಂದೆ ಅಂದೆ ದಾಯ ಪಂಡ ಪೂರ ಅಕ್ಕುಲು ಹಾ ಪೂರ ಇಲ್ಲದ ಅಕ್ಕುಲು ಪಂಡ ಪೂರ ಪೂರ ಒಂಜಿ ಪ್ರೋಗ್ರಾಮ್ ಪೋತೆರ್ ಹಾ ಹಾ ಅಂಚಿ ಮಡಿಕೇರಿದಂಚಿ ಪೋತೆರ್ ಹಾ ಹಾ ಅಕ್ಕಳು ಬಂದಾಗ ಒಂಜಿ ವಾರ ಹಾಪುಂಡು ಕಡೆ ಏತ್ ಗೊತ್ತು ಕಡೆ ಬಿಡುವಾರೆ ಆಯ್ ಇತ್ತಕ ಇರು 7 ಗಂಟೆ ಪೋಪರ್ ಪನ್ಲೆ ಅಂಗಡಿಗೆ ಪೋಯಿ ಕುಲ್ಲೆ ಅವನು ಆಯ್ನು ಕಡಪುಡುವೆ ಹಾ ಹಾ ಯಾನಿತ್ತೊಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಹೋಪೆ ಅಂದೆ ಆಡ ಒಂದು ಕಾಸು ಹಾ ಏತು ಏತಾಪ ಒಂಜಿ 1,000 ಕೊಡ್ತು ಕಡಪುಡೋಡೆ ಹಾ ಇದು ಬಕ್ಕ ಕೊಂಡಲ ಮಲ್ಲೇಜಿ ಅತ್ತು ಕೊರೋನಾದ ಅತ್ತು ಎಂಕ್ ಬಂಡ ಒಂಜಿ ಅವು ಅತ್ತು ಅವು ಒಂಜೇಳೆ ಅವು ಓಕೆ ಅಂಡ ಎಂಕ್ ಕೂಡ ಒಂಜಿ ಎನ್ನ ಫ್ರೆಂಡ್ನ ಒಂಜಿ ಜೋಕ್ಲೆಗ್ ಒಂಜಿ ಐನಾಜಿ ಶರ್ಟ್ಲ ಪ್ಯಾಂಟ್ಲ ಬೋಡು ಹಾ ಸರಿ ಸರಿ ಅವು ಒಂಜೆ ಕಟ್ಟಪಡ್ಲಿ ಅವೇ ಒಂಜೆ ಆಲ್ತೆಡ್ ಮಲ್ಪರ ಆಪುಂಡೆ ಹಲೋ ಅಕ್ಲೆಗ
ಅಂದು ಅವು ತೂಡು ಅಪ್ಪಗೆ ಅವು ತೂದು ಮಲ್ಪುಗ ಅದೇ ಅದು ಅವೇ ಚಡ್ಡಿ ಪಂಡ ಒಂದು ಹಾ ಖಾಲಿ ಯೂನಿಫಾರ್ಮ್ ದನತ್ತು ಬೇತ ಚಡ್ಡಿಲ ಪೊಲ್ಲುವರೆ ಇರು ಯೂನಿಫಾರ್ಮ್ ಯೂನಿಫಾರ್ಮ್ ಚಡ್ಡಿ ಅದು ಅಂದ ಹತ್ತು ಬೇತ ಚಡ್ಡಿ ಪೊಲ್ಲು ಜಾರೆ ಮಲ್ಪುಗ ಇನ್ನೂರು ಇನ್ನೂರು ಹತ್ತು ಬೇತ ಚಡ್ಡಿ ಪೊಲ್ಲು ಜಾರೆ ಇನ್ನೂರು ಮಲ್ಪುಗ ಅವೇ ಹತ್ತು ಬೇತ ಚಡ್ಡಿ ಮೀನು ಪೊಲ್ಲು ಜಾರೆ ಕೊಲ್ವಾ ಯಾನಂಚೂರು ದೇವಸ್ಥಾನದ ಉಲಾಯ್ಪು ಒಂದುಲ್ಲೆ ಬೊಕ್ಕ ಮಲ್ಪೋರೆ ಒಂಜಿ 3 ಗಂಟೆ ಕಡ ಬಿಡ್ಲೆ ಹತ್ತು ಇರುತ್ತೆ ಬೇತ ಪೊಲ್ಲು ಅವರಂಡ ಅವೇ ಯಾನಿತ್ತ ಹತ್ತು ಆಯ್ನ ಕಡಪುಡುವೆ ಬಂದು ಆಡ ಪಂಪ್ಯಾನ್ ಆವಾವು ಆವಾವು 3 ಗಂಟೆ ಬಿಟ್ಟು ಕಡ ಬಿಡ್ಲೆ ದೇವಸ್ಥಾನ ಉಲಾಯ್ಪು ಒಂದುಲ್ಲೆ ಬೊಕ್ಕ ಮಲ್ಪುವೆ ಅವೇ ಓಕೆ ಆ ಸರಿ ಓಕೆ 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 ಹಾ